ಕೂಡಿ ಕಲಾ ದೈವದ ಕೊಡಿ ಅಡಿಟ್ಟು ತರತಕ್ಕಾದ ಬೆರಿಬಕ್ಸಾದ ಮಲ್ಪುಲ ಚಿತ್ರ ಭಕ್ತಿದ ಪ್ರಾರ್ಥನೆ ಐಲೂರು ರಮನ್ನು ಪವಿತ್ರವಾಗ್ತಿನ ಸಾನಿಧಿ ಕಾಲಾತ ಕಟ್ಟು ವಾರ್ಷಿಕ ಸೇವೆ ಮಾಯನ ಉಂಡ ಮಲ್ಪನ ಚಿತ್ರ ಸಂದರ್ಭ ನಮ್ಮ ರಾಜ್ಯಡು ವೈಗಡು ರಾಜ್ಯಭಾರ ಮಲ್ಪನ ಚಿತ್ರ ಮೈಷಮರ್ತಿರಪ್ಪನ ಪಾದನ ಮತ್ತೊಂದು ವಿಷ್ಣುಮೂರ್ತಿ ದೇವರನ್ನ ಧರ್ಮಗೂ ಧರ್ಮಕ್ಕ ಒಂದು ಸಾನಿಧಿಲು ದೈವರಾಜ ಗೋರ್ಧಪ್ಪು ಎಡಬಲ ಶಕ್ತಿ ಪಾದನ ಮತ್ತೊಂದು ಸಾನಿಧಿಲು ದೈವ ಪರಗತ್ಯకు ನೆರದಕ್ಕಾದ ಪ್ರಾರ್ಥನೆ ತುಳುನಾಡ ಕಟ್ಟು ಪರಶುರಾಮ ಸೃಷ್ಟಿ ಕನ್ನಡ ಜಿಲ್ಲೆಡು ಧರ್ಮನೆ ಅಧರ್ಮಪಡು ಅಧರ್ಮನೆ ಕೈದೆರ್ತ ಮೇರ್ಪಡು ಧರ್ಮದ ರಕ್ಷಣೆಗೆ ಬರಾದು ಬಿತ್ತಿಮೇಗೆ ಲೋಕಡು ಮಹಾರುದ್ರ ದೇವರು ಯೋಚನೆ ಮಲ್ಪಿರು ಆಲೋಚನೆ ಮಲ್ಪನ ಸಂದರ್ಭ ಈಶ್ವರ ದೇವರನ್ನ ಹಂಸದ ಮೂರ್ತಿನಿ ತೀರ್ಥಭೂಮಿ ಮಂಡಲಿಗೆ ಜತ್ತು ಬರ್ಪನ ತಿತ್ತನ ಸಂದರ್ಭ ಅಪ್ಪ ಪೊನ್ನಗ ಉಲ್ಲೇರು ಅಪ್ಪ ಮಾಯದ ಕೊರಪಲು ಅಮ್ಮೆ ಪೊನ್ನಗ ಉಲ್ಲೇರು ಅಮ್ಮೆ ಮಾಯದ ಕೊರಗೆ ಭೂಮಿಗೂ ಜನನಾಪುರ ಚಿತ್ತನ ಸಂದರ್ಭಡು ಅಪ್ಪನ ಮಿರಪೇರು ತಿಂಪುರ ಚಿತ್ತನ ಕಾಲುಡು ಅಪ್ಪ ತೈಪೋಲು ಅಮ್ಮೆರ್ನ ಮುಪ್ಪು ತಿಂಪುರ ಚಿತ್ತನ ಕಾಲುಡು ಅಮ್ಮೆ ಮುತ್ತುದು ಬೋಪೆ ಒರಿಮಗಿ ತನಿಯೇ ಮುಪ್ಪತ್ತಿನ ತಬಾಲ ಗತಿದಾಂತಿನ ಕಾಲುಡು ಏಳುಗಪ್ಪದ ಕುಲು ನಾಶಾದ ಬೋಪೇರು ಏಳುಗಪ್ಪದ ಡೋಲು ಒಂಜಿ ಗಂಟೆ ನೇಲ ಒಂಡೆ ಇಲ್ಲಾರ್ದ ಬಿದಾಡುವೆ ಊರು ಬುಡ್ದ ಬೋಪೆ ಬರಂಗಾರ ಪೊಯ್ಯಡುತ್ತುವೆ ದಡ್ಡಲ್ಲ ಕಾಯಿ ಬಿಚ್ಚಿನ ಚಿತ್ರ ಸಂದರ್ಭ ಬಲಂಗಾರ ಪೊಯ್ಯಲು ಅರಿಪಂಗದಿ ಒಂಡೆ ದಡ್ಡಲ್ಲ ಕಾಯಿಲು ಧಾರೆ ಪಂಗದಿ ಒಂಡೆ ಉಡಾಯಿ ಮೋನೆ ಪಾಡುವೆ ದೇವರಿಗೆ ಕೈ ಮುಗ್ಗಿನ ಚಿತ್ರ ಸಂದರ್ಭ ಏಕಾಂಡ ಸ್ವಾಮಿ ಅಂಕಿ ಜನ್ಮನೆ ಕೇವಲ ಚಿತ್ರ ಸಂದರ್ಭ ಹೆಂಸೂರ ಬರ್ಕೆಡ್ದು ಮೈನಕ್ಕೆ ಮೈದಿ ಮಗ ಚೆನ್ನಯ್ಯ ಬೇಜ ಬರ್ಪನ ಸಂದರ್ಭ ಸಾದಿ ಬೀದಿಡು ಅಟ್ಟಪೋದು ಉಂಟ್ವೆ ಧರ್ಮ ಪ್ರಕಾರವಾದ ಏರಪ್ಪರ ದಾನ ಕೊರ್ಲೆ ಧರ್ಮ ಕೊರ್ಲೆ ಎಂದು ಬಂದಾಗ ಗುಂಟು ಕೊರ್ಲೆ ಎಂದು ಬಂದಾಗ ಹಾಗೆ ಚೆನ್ನಯ್ಯ ಬೇಜನ ಕಲಿತ ಕಣ್ಣಿನ ಬಿಟ್ಟು ಜಾವಂಡಿರು ಕೊಟ್ಟು ಬಿಡುತ್ತಾರೆ ಗುಂಟು ಬರುವ ಸಂದರ್ಭ ಒರಿಮಗಿ ತನಿಯೇ ಹೊರತೂರಗ ಪಿಲಿಪುರ ಚಿತ್ತರ ಕಾಲ ಅಪ್ಪ ಪನ್ನ ಚಿತ್ರ ಪರಕೆ ಮಗ ಕತ್ತಿರಿ ದೇವಸ್ಥಾನಕ್ಕೂ ಏಳಲ್ತ ಪುದ ಸಂದೈತ ಬಂದ್ಗಳು 7 ಜನ ಬೋಡುಂದು ಬಂದಾಗ ಏಳಲ್ತ ಪುದ ಸಂದೈತ ಬಲ್ಪರಪ್ಪರ 7 ಜನ ಬುರ್ತಿಯನ್ನು ಒರಿಯೇ ಮತ್ತೊಂದು ಒಪ್ಪೆಂದು ಬಂಡೆ ದೇವರನ್ನ ಅಂಗಂದ ಬಿದೇಡುತ್ತಿಯ ಉದಯಂಗನಗೂ ದೇವರನ್ನ ಬಲ್ಲಿ ಸಂದೈತ ಬಲ್ಕೊಂಡೆ ದಾರದ ಪುಲಿಕ ಆಶೆ ಬಲ್ಪುರ ಸಂದರ್ಭ ದೇವರನ್ನ ಮುಗಿಲಿಗೆ ಗಾರ್ಪುರಂಡೆ ಮುಲ್ಕೆ ಮುಟ್ಟ ಮೂಲ ದೇವಲ ಮುಟ್ಟು ಸಾನ ಬಾಲ್ನಾಯಕ ಬಡಕಾರಿ ರಾಜ್ಯ ತಟ್ನಾಯಕ ತೆಂಕಾರಿ ರಾಜ್ಯ ಗುತ್ತಲ್ಲ ತೊಟ್ಟ ಗುಡ್ಡೆ ಬಾರಿ ಸಾನ ಗುತ್ತಾರದ ಮಣ್ಣುಡು ಏಲಕಲ್ಲು ನಿಜವನ್ನು ಬತ್ತಿ ತೆಂಕಾರಿ ರಾಜ್ಯ ಕಟ್ಟುಗುಡಿಯ ಬಡಕಾರಿ ರಾಜ್ಯ ಹುಟ್ಟುಕು ದತ್ತವರ್ಪುರ ಸಂದರ್ಭ ನಮ್ಮ ರಾಜ್ಯಗೂ ಬಲ್ಲಗ ವೈಗೋಡು ರಾಜ್ಯಭಾರ ಬಲ್ಪುರ ಚಿತ್ರ ವರ್ಷ ವರ್ಷ ಅಪ್ಪನ
ಸಂತನಗೂ ರಾಜಗೂ ಕೂಡುವನ್ನಗ ಬೇಗ